Hey guys, good morning. Welcome back my YouTube channel. ಎಂಚುಲ್ಲಾರ್ ಮಾತೆರ್ಲ ಸೌಖ್ಯನೇ ನಂತು ಮಸ್ತ್ ಸೌಖ್ಯ ಉಳ್ಳೆ ಇನ್ನೀಗ ಕಾಂಡೆನೆ ಮಾರ್ನಿಂಗ್ ಲಕ್ಕದು ತಿಂಡಿಗೆನ ಚಪಾತಿ ಮಲ್ತಿತ್ತೆ ಅಂಚದು ಚಪಾತಿ ರಾತ್ರಿನೇ ನಾನು ಕಲಿಸದಿ ಇದು ದೀಪದ ಪಂಡ ಕಾಂಡೆ ಲಕ್ಕದು ಬೇಗನೆ ಬೇಗ ಲಕ್ಕದು ಇಂಕ ಚಪಾತಿ ಮತ್ತು ಮಲ್ಪರ ಆಪುಜಿ ಅಂಚದು ಯಾನು ರಾತ್ರಿನೇ ಮಿಕ್ಸ್ ಮಲ್ತದು ದಿಪ್ಪೆ ನೆಕ್ಸ್ಟ್ ಕಾಂಡೆ ಲಕ್ಕದು ಒಂಜಿ ರಡ್ಡ್ ಮೂಜಿ ಚಪಾತಿ ಮಲ್ತಂಡ ಆಪುಂಡ ತಂದು ಮಸ್ತ್ ಜನಕ್ಕೆ ಮಲ್ಪುನಾಗ ಇಂಕ್ ಮಸ್ತ್ ಟೈಮ್ ಬೋರ್ಡ್ ಆಪುಂಡು ಅಂಚಾದ್ ಯಾನ್ ರಾತ್ರಿನೇ ಮಿಕ್ಸ್ ಕಲಿಸದು ದಿಪ್ಪೆ ಅಂಚನೆ ಕಾಂಡೆ ಲಕ್ಕದು ಚಪಾತಿನ ಮಲ್ಪೆ ಆತು ಎಕ್ಸಾಕ್ಟ್ ಅದು ಇಂಕ್ ಚಪಾತಿ ಮಲ್ಪರ ಬರ್ಪುಜಿ ಯಾನ್ ಆಲ್ಮೋಸ್ಟ್ ಕೈಪು ಪೂರ ಮಲ್ಪರೆ A to Z ಬರ್ಪುಂಡು ಈನ ಕೊರಂಡಲ ಕೈಪ್ ಮಾತ ಮಲ್ಪುವೆ ಅಂಡ ಇಂಕ್ ಒಂಜೇ ಎನ್ನ ವೀಕ್ನೆಸ್ ಪಂಡ ಚಪಾತಿ ಮಲ್ಪರೆ ಇಂಕ್ ರೌಂಡ್ ಶೇಪ್ಡ್ ಬರ್ಪುಜಿ ಆಲ್ಮೋಸ್ಟ್ ಟ್ರೈ ಮಲ್ಪುವೆ ಚಪಾತಿನ ಈ ಕರೆಕ್ಟ್ ಆದ್ ಮಲ್ಪರೆ ಆಂಡ ಎನ್ನ ಕೈರ್ದ ಆಪುನ ಈತೆ ಆಂಡ ಎನ್ನ ಅಮ್ಮ ಮಾತ್ರ ಮಸ್ತ್ ಶೋಕು ಚಪಾತಿ ಮಲ್ಪೆರ್ ರೌಂಡ್ ಶೇಪ್ಡ್ ಮಲ್ತದು ಮಸ್ತ್ ಶೋಕ್ ಆಪುಂಡು ಸಾಫ್ಟ್ ಆಪುಂಡು ಚಪಾತಿ ಆಂಡ ಯಾನ್ ಮಲ್ಪರ ಪೋನಾಗ ಜಾಸ್ತಿ ಕರೆಕ್ಟ್ ಆದ್ ಶೇಪ್ ಬರ್ಪುಜಿ ಕೆಲವರ ಬರ್ಪುಜಿ ಬೊಕ್ಕ ದಾದ ಪಂಡ ಯಾನ್ ಮಿಕ್ಸ್ ಮಲ್ಪುನ ದಾದಂಡಲ ಮಿಸ್ಟೇಕ್ ಆಪುನ ಅಂದ ಅಂಚಾದ್ ಇಂಕ್ ಕರೆಕ್ಟ್ ಆದ್ ಚಪಾತಿ ಶೇಪ್ ಬರ್ಪುಜಿ ಅಂಚನೆ ಚಪಾತಿ ಅವೇನು ಯಾನ್ ಕಾಯಿಪನಗಲಾತೆ ಒಂತೆ ಇಂಕ್ ಸಾಫ್ಟ್ ಆಪುಜಿ ಕೆಲವರ ಸಾಫ್ಟ್ ಆಪುಂಡು ದಾದ ಇಕ್ಕ ಅವೇನು ಏತ್ ಸರಿ ಮಲ್ಪರ ಪೋಂಡಲ ಆತೆ ಸರಿ ಆಪುಜವು ಜದ್ ಅಂಗಡಿಡ್ ಮತ್ತು ಚಪಾತಿ ಕನತ್ತದು ತಿನ್ಪುನ ಹಿಡ್ದು ಇಲ್ಲಡೆ ಮಂತದು ತಿನ್ನೊಲಿ ಆತ ಶೇಪ್ ಎಂಚನೆ ಬರಡ್ ಆಂಡ ಪಂಜಿ ಪೋನಾಗ ಪೂರಲ ಒಂಜೆ ಆತ ಅಂಚದು ಯಾನ್ ಮಲ್ತು ಕೊರ್ಪೆ ಸೊ ನೆಕ್ಸ್ಟ್ ಮೂಲ್ ಬತ್ತದು ಕೋಡೆದ ಬೆಂಡೆಕಾಯಿ ಪಿತ್ತಂಡು ಅಂಚದು ಮಸ್ತ್ ಇತ್ತಂಡು ಸೊ ಅವೇನೇ ಮಾತೆರೆಗ್ಲ ಚಪಾತಿಗೆ ಕೊರ್ದು ತಿಂದು ಪೋಯೆರು ಎನ್ನ ಹಸ್ಬೆಂಡ್ ಇಜ್ಜೆರ್ ಕುಡ್ಲಾಗ್ ಪೋತೆರ್ ಬೇಲೆಗ್ ಅರ್ನ ವೀಡಿಯೋಸ್ ಮಲ್ಪರ ಆಯ್ಜಿ ಸೊ ಸಡನ್ ಅದು ಪೋಯೆರ್ ನನ್ನ ಒಂಜಿ ವಾರ ಮುಟ್ಟ ಬರ್ಪುಜೆರ್ ಅಂಚದು ಎಂಕಲ ಒಂತ ಬೋರಿಂಗ್ ಲೈಫ್ ಇಜ್ಜಿಂಡ ದಾದಂದು ಗೊತ್ತುಜಿ ಸೊ ನೆಕ್ಸ್ಟ್ ಮೂಲ್ ಬತ್ತದು ಕೆಲವೊಂಜಿ ಪೂನು ದೇವರಿಗೆ ದಿಯರ ಬಂದು ಕೊಯ್ಯೊಂದಿತ್ತೆ ಕೆಲವರ ದಾದ ಆಪುಂಡು ಪಂಡ ದಾದಲ ಮಲ್ಪರ ಪೋಂಡ ಎಂಕ್ಲೆಗೆ ರಿವರ್ಸ್ ಬೂರುಂಡು ಒಂದು ಪನ್ಪೆರತ ಅಂಚ ಲೈಫ್ ಯಾನ್ ಏತೆ ಎರೆಗ್ಲ ಎಡ್ಡೆ ಮಲ್ಪರ ಪೋಂಡಲ ಎನ್ನ ಲೈಫ್ ಅಂಚನೆ ಎಂಕ್ ಏಪಲ ಎಂಕೆ ರಿವರ್ಸ್ ಬೂರುಂಡು ಪೂರಲ ಸೊ ಆ ವಿಷಯಡ್ ಒಂಜಿ ಎಂಕ್ ಮಸ್ತ್ ಬೇಜಾರುಂಡು ಎಂಕ್ ಏಪ ದೇವೆರೆ ಎಡ್ಡೆ ದಿನ ಕೊರ್ಪೆರಂದು ಎಂಕ್ ಗೊತ್ತುಜ್ಜಿ ಸೊ ಆ ಎಡ್ಡೆ ದಿನಕ್ಕೋಸ್ಕರ ಯಾನ್ ವೆಯ್ಟ್ ಮಲ್ಪುವೆ ಏತ್ ಬಂಗಾಂಡಲ ಮಾತ್ರ ಒಂಜಂತೂ ಯಾನ್ ಪನ್ಪೆ ಇತ್ತೆನಟೆ ಯಾನ್ ಒರಿಯಾಗ್ಲ ಈನ ವಿಷಯಗ್ಲ ಹರಟ್ ಮಲ್ದಿನ ಅತ್ತು ಆಂಡ ಕೆಲವರ ಯಾನ್ ಈನನ ಒಂಜಿ ಮಲ್ಪರ ಪೋಪೆ ಆಂಡ ಅವು ಈನನ ಆಪುಂಡು ಸೊ ಈನ ಪನ್ಪುನು ಎಂಕೆ ಗೊತ್ತಾಪುಜಿ ಕೆಲವೊಂಜಿ ವಿಷಯಗ್ ಇಂಗ್ ಮಸ್ತ್ ಹರಟ್ ಆಪುಂಡು ಬಟ್ ಅವೇನು ಶೇರ್ ಮಲ್ಪರ ಇಪ್ಪುನ ಇಂಕ್ ಯೂಟ್ಯೂಬ್ ಮಾತ್ರ ಆಂಡ ಯೂಟ್ಯೂಬ್ಡೆ ಕೆಲವು ಸರಿ ಬೇಜಾರಂಡ ದಾದ ಮಲ್ಪುನ್ ಪಂದ್ ಎಂಕೆ ಅರ್ಥ ಆಪುಜಿ ಸೊ ಇಂಚಿರ್ದು ಎನ್ನ ಹಸ್ಬೆಂಡ್ಲ ಇಜ್ಜೆರ್ ಅಂಚನೆ ಬೋರಿಂಗ್ ಲೈಫ್ ಇಂಕ್ ಪಂಡ ಏರಡಲ ಶೇರ್ ಮಲ್ಪುನಾತ್ ಪಂಡ ಏರೆಗ್ಲ ಶೇರ್ ಮಲ್ಪುಗ ಪಂಡ ಎನ್ನಡ ಏರ್ಲ ಇಜ್ಜೆರ್ ಅಂಚ ಆಪುಂಡು ಕೆಲವರ ಇಂಕ್ ಸೊ ಏತ್ ಜನ ಇಲ್ಲಡ್ ಇತ್ತಂಡಲ ಬಟ್ ಎಂಕ್ಲೆಗ್ ಬಂದು ಏರ್ಲ ಇಪ್ಪುಜೆರ್ ಕೆಲವರ ಅನ್ಸುಂಡು ಅಕಲ್ನ ಅಕಲ್ ಬ್ಯುಸಿ ಆದ್ ಇಪ್ಪುವೆರ್ ಅಂಚ ಇಪ್ಪುನಾಗ ಎಂಕುಲು ಕೆಲವೊಂಜಿ ಫೀಲಿಂಗ್ಸ್ನು ಶೇರ್ ಮಲ್ಪರ ಇಪ್ಪುನ ಮೀಡಿಯಾ ಪಂಡ ಯೂಟ್ಯೂಬ್ ಸೊ ಐಕದು ಎನ್ನ ಡೈಲಿ ಲಾಗ್ಸ್ ಮಲ್ಪುನವಡು ಯಾನ್ ಇನ್ನನ ಒಂಜಿ ಎನ್ನ ಫೀಲಿಂಗ್ಸ್ ಇಪ್ಪುನ ಅವೇನು ಶೇರ್ ಮಲ್ಪುಗ ಪಂದ್ ಯಾನ್ ಯೂಟ್ಯೂಬ್ನು ಸ್ಟಾರ್ಟ್ ಮಲ್ದಿನಿ ಬಟ್ ಎರೆಗ್ಲ ಹರ್ಟ್ ಮಲ್ಪರೆ ಪಂದ್ ಯಾನ್ ಏಪಗ್ಲ ಯೂಟ್ಯೂಬ್ ಸ್ಟಾರ್ಟ್ ಮಲ್ದಿಜಿ ಅಂಚನೆ ಏರ್ನ ಮರ್ಯಾದೆ ದೆಪ್ಪುನಗೋಸ್ಕರಲ ಯಾನ್ ಯೂಟ್ಯೂಬ್ನು ಸ್ಟಾರ್ಟ್ ಮಲ್ದಿಜಿ ಉಂದೊಂಜಿ ಯಾನ್ ವಿಷಯನ್ ಪನ್ಪೆ ಪ್ರೀವಿಯಸ್ ಲಾಗರ್ದು ಮಸ್ತ್ ಏನಡ್ದು ಕೆಲವು ಜನಕ್ಕೆ ಮಸ್ತ್ ಬೇಜಾರಾತುಂಡು ಸೊ ಐಕೋಸ್ಕರ ಯಾನ್ ಸಾರಿ ಕೇಂದ್ರ ಇಷ್ಟ ಮಲ್ಪುವೆ ಯಾನ್ ಎರೆಗ್ಲ ಬೇಜಾರು ಮಲ್ಪುನ ಉದ್ದೇಶಗೋಸ್ಕರ ವೀಡಿಯೋ ಮಲ್ತದ ಪಾಡ್ನ್ಯನೇ ಅತ್ತು ನಿಕಲ್ನ ಅಭಿಪ್ರಾಯ ನಿಕಲ್ ಎಂಚ ಪಂಡಾರ ಅಂಚನೆ ಎನ್ನ ಅಭಿಪ್ರಾಯನ್ಲ ಯಾನ್ ಶೇರ್ ಮಲ್ತೆ ಆಂಡ ಐಟೆರ್ದು ಎಂಕ್ ಮಸ್ತ್ ಅರ್ಥ ಆಂಡ್ ಎಂಚ ಈನ ಪಂದ್ ಸೊ
ಕೆಲವೊಂಜಿ ವಿಷಯನ ನಿಕುಲು ಎಂಕ್ ತೆರಿಪಾದ್ ಕೊರಿಯಾರ್ ಆಂಡಲ ಕೆಲ ವಿಷಯನ್ ಯಾನ್ ಪುರಲ ಎನ್ನನೆ ತಪ್ಪು ಯಾನ್ ಎಪೊಗ್ಲ ಉಪ್ಪೊನುಜ್ಜಿ ದಾಯೆ ಪಂಡ ಯಾನ್ ದಾದಲ ತಪ್ಪು ಮಲ್ಪುನಂಚ ದಾದಲ ವೀಡಿಯೋ ಮಲ್ತುದು ಓಲ್ಲ ಪಾರ್ದಿಜ್ಜಿ ಅಂಚಾದ್ ಎನ್ನ ಬಗ್ಗೆ ಎಂಕ್ ದಾದ ಪಂದ್ ಯಾನ್ ಗೊತ್ತುಂಡು. ಸೊ ಈನಲ ಎರೆಗ್ಲ ಈನಲ ನನ್ನರ್ದ್ ಪೊಕ್ಕ ಯಾನ್ ದಾದಲ ಪನ್ರೆ ಇಷ್ಟ ಮಲ್ಪುಜಿ ಕಮೆಂಟ್ಸ್ಗ್ಲ ಆತೆ ನಿಕ್ಲೆಗ್ ಈನ ಇಷ್ಟ ಉಂಡು ಅವೆನ್ ಕಮೆಂಟ್ ಮಂತೊಂದು ಪೋಲೆ. ಸೊ ಈತ ಎಂಕ್ ಪನ್ರೆ ಸಾಧ್ಯ ಆಪುನು ಕಮೆಂಟ್ಗ್ ಬೊಕ ರಿಪ್ಲೈ ಮಲ್ಪರ ಕೊರುಂಡ ನಿಕ್ಲೆಗ್ಲ ಆಪುಜಿ ರೆಸ್ಪಾನ್ಸ್ ಮಲ್ತಂಡ ಅಂಚಾದ್ ಯಾನ್ ದಾದಲ ಕಮೆಂಟ್ ಮಲ್ಪರ ಪೋಪುಜಿ. ಅಂಚಾದ್ ಎನ್ನ ಸಬ್ಸ್ಕ್ರೈಬರ್ ಇರ ಕೇಂದಿತ್ತೇರ್ ಈ 100 ರೂಪೀಸ್ದು ಲೈಡ್ ದಾದಂಡಲ ಕ್ರೀಮ್ ಇತ್ತನ ಪನ್ಲೆಂದ್. ಸೊ ಪಾಂಡ್ಸ್ ಕ್ರೀಮ್ ಉಂಡು ಅಂಚನೆ ನಿವಿಯಾ ಕ್ರೀಮ್ ಉಂಡು ಜಸ್ಟ್ 100 ರೂಪೀಸ್ದ ಉಲಾಯ್ ಬರ್ಪುಂಡು. ಪಾಂಡ್ಸ್ ಕ್ರೀಮ್ಗ್ ಬತ್ತುದು 59 ರೂಪೀಸ್ ಅಂಚನೆ ನಿವಿಯಾ ಕ್ರೀಮ್ಗ್ ಬತ್ತುದು 62 ರೂಪೀಸ್ ಉಂಡು. ಅಂಚನೆ ಬೇತೆ ಬೇತೆ ಪ್ರೈಸಸ್ಲ ಉಂಡು. ಈ ಪಾಂಡ್ಸ್ ಕ್ರೀಮ್ಗ್ ಬತ್ತುದು 59 ಪ್ರೈಸ್ ಉಂಡು. ನಿಕ್ಲಿಗ್ ಮೂಲ್ ತೋಜೊಂದಿಪ್ಪು ಯಾನ್ ಲೈವ್ ಅದು ನಿಕ್ಲಿಗ್ ತೋಜ್ಪಾವೊಂದುಲ್ಲ. ಸೊ ಒಂದು ಸ್ಕಿನ್ ಬ್ರೈಟ್ ಆಪುಂಡು ಒಂದು ಫಸ್ಟ್ಗೆ ಪಂಡೊಂದುಲ್ಲೆ ಯಾನ್ ಒವ್ವೇ ರೀತಿಯ ಪ್ರಮೋಷನ್ ನಿಕ್ಲೆಗ್ ಯಾನ್ ಕೊರೊಂದಿಜ್ಜಿ ಯಾನ್ ಪ್ರಮೋಷನ್ಲ ಈತ್ ಬೇಗ ಯಾನ್ ಗೆತೊನೊಂದಿಜ್ಜಿ ಕುಡ ಪಂಡೊಂದುಲ್ಲೆ ಒವ್ವೇ ರೀತಿಯ ಪ್ರಮೋಷನ್ ಅತ್ ನಿಕುಲು ಕೇನೊಂದಿತ್ತರ ಪನ್ಪುನ ಕಾರಣಗೋಸ್ಕರ ಯಾನ್ ಕ್ರೀಮನ್ ನಿಕುಲ್ನೊಟ್ಟುಗು ಶೇರ್ ಮಲ್ತೊಂದುಲ್ಲೆ. ಒಂದು ಬತ್ತುದು ನಿವಿಯಾ ಕ್ರೀಮ್ ಯಾನ್ ಒವ್ವೇ ಕ್ರೀಮನ್ ಯಾನ್ ಯೂಸ್ ಮಲ್ಪುಜಿ ನಿಕ್ಲಿಗ್ ಯಾನ್ ತೋಜ್ಪಾವೊಂದಿಪ್ಪುನ ನಿಕುಲು ಕೇಂಡರಂದ್ ಯಾನ್ ನಿಕ್ಲೆಗ್ ತೋಜ್ಪಾವೊಂದಿಪ್ಪುನ. ಸೊ ಒಂದು ಎನ್ನ ಮೈತ್ ದಿಪ್ಪುರ ಕನ್ನತ ದೀದಿಪ್ಪೊಲು ಅವೆನ್ ಯಾನ್ ನಿಕ್ಲೆಗ್ ತೋಜ್ಪೈನಿ ಯಾನ್ ಕ್ರೀಮ್ ಮಾತ ಮನೆಗ್ ಫೇಸ್ಗೆ ಓಲ ಯೂಸ್ ಮಲ್ಪುಜಿ ಜಸ್ಟ್ ನಿಕ್ಲೆಗ್ ತೋಜ್ಪಾವನಗೋಸ್ಕರ ಅಪ್ಲೈ ಮಲ್ತೆ ಆತೆ. ನೆಕ್ಸ್ಟ್ ಕೈಪುಗು ಕರಿಬೇವು ಬೋಡಿತ್ತಂಡ ಅಂಚಾದ್ ಪೋದಿತ್ತೆ ಅವೆನ್ ಕನತದು ದೆಕ್ಕುದು ಎನ್ನ ಪಿರಾಡ್ದು ಎನ್ನ ಪುಚ್ಚೆಲ್ಲ ಪಿರಾಡೆ ಬರ್ಪ ಒಡೆಪೊಂಡಲ ನಾಯಿಲ್ಲಾತೆ ಒಡೆಗ್ಲು ಪೊಂಡಲ ಒಟ್ಟಿಗೆ ಬರ್ಪ ಇನಿ ಕಟ್ಟುಪಾಡ್ನ ಇದು ಒಟ್ಟಿಗೆ ಬೈಜ್ಜ ಇಲ್ಲಾಡೆ ಇತ್ತೆರ್ ಆಂಡ ಪುಚ್ಚೆಲ್ ಮಾತ ಎನಿ ಟೈಮ್ ಎನ್ನೊಟ್ಟಿಗೆ ಇಪ್ಪುವೆರ್. eta ala alpa jetna nekla nek ambotu dara pun puji kame di jauh ulaya udah ke ಎನ್ನ ಸಬ್ಸ್ಕ್ರೈಬರ್ ಒರಿ ಪ್ರೆಗ್ನೆಂಟ್ ಉರ್ಲೆರ್ ಪಂಡ ಇನಿ ಇತ್ತೆ 7 months ಮೋಸ್ಟ್ಲಿ ಅರಿಗ್ ಬಯಕೆ ಆರ್ನ ಇನಿ. ಸೊ ಅಂಚಾದ್ ಅರಿಗ್ ಎಡ್ಡೆ ಆವಡ್ ಅಂಚನೆ ಆರ್ನ ಬಾಲೆಲ್ಲ ಸೇಫ್ ಆದ್ ಬರಡ್ ಗಾಡ್ ಬ್ಲೆಸ್ ಯು ಅಂತ ಪನ್ರೆ ಇಷ್ಟ ಮಲ್ಪುವೆ. ದಾಯೆ ಪಂಡ ಆರೆಕ್ಕೆ ಏಂದಿತ್ತೇರ್ ಇರ್ನ ಹಸ್ಬೆಂಡ್ ಅಂಚನೆ ಮಾಮಿ ಎಂಕ್ ವಿಶ್ ಮಲ್ಪುಲೆ ಪಂದಿತ್ತೇರ್. ಅಂಚಾದ್ ಯಾನ್ ಫಸ್ಟ್ಗೆ ಇರಿಗ್ ವಿಶ್ ಮಲ್ತೆ ಕಮೆಂಟ್ಸ್ಡ್ಲ ಇರಿಗ್ ವಿಶ್ ಮಲ್ತಿತ್ತೆ. ಸೊ ಮೂಲ ವಿಶ್ ಮಲ್ತೊಂದುಲ್ಲೆ ಎರ್ನ ಮಾಮಿಲೆ ಇರಿಗ್ ವಿಶ್ ಮಲ್ಪುವೆರ್ ಬೇದಾಡು ಆಣ್ ಬಲೆ ಆಡು ಪೊನ್ನ ಎಡ್ಡೆ ಆಣ್ ಬಾಲೆ ಪೊಣ್ಣು ಬಾಲೆ ಅಂತ ಪಂಡ್ರ ಬಲ್ಲಿ ರಡ್ಲ ಒಂಜೆ ದೇವರ ಕೊರ್ನ ಪೊನ್ನ ಆಡು ಬೊಕ್ಕದಾಲ ಇಜ್ಜಾರಿಗೆ ಬೈಕಿಗೆ ಬಂತಿದ್ದೀರತ್ತ ಬೈಕಿಗೆ ಬಂತೀರ ಅಂತೀರ ಬೈಕಿಗೆ ಗೊತ್ತಿಂದ್ರೆ ಲಾಯ್ಕಿತ್ತು ಅಲ್ಪರ್ದೆ ಆಶೀರ್ವಾದ ಮಲ್ಪಲೆ ಆಶೀರ್ವಾದ ರೀ. ಕೆಲವರ ಎಂಕ್ ಅನ್ಸುನೀನ ಗೊತ್ತುಂಡ ಕೆಲವೊಂಜಿ ಪಾಯಿಂಟ್ನೆ ಪನ್ಪುನೆ ಬೊರ್ಚಿನ ಅನ್ಸುಂಡು ನಿಕ್ಲೆಗ್ ಅನ್ಸು ಒಂಜಿ ಕಿನ್ನೆ ಕಮೆಂಟ್ಗೋಸ್ಕರ ಈತ ಮಲ್ಲ ಇಶ್ಯೂ ಮಲ್ತೊಂದುನ ಬೊರ್ಚಿತ್ತಂಡ ಪಂದ್ ನಿಕ್ಲೆಗ್ಲ ಅನ್ಸು ಐ ಅಗ್ರಿ ದ್ಯಾಟ್. ಅಂಡ್ ಎಂಕೇನು ಅನ್ಸುಂಡು ಗೊತ್ತುಂಡ ನಿಕ್ಲೆಗ್ ಎಂಚ ನಿಕ್ಲ್ನ ಅಭಿಪ್ರಾಯ ಅನ್ಸಂಡ. ಸೊ ಎಂಕ್ಲ ಅಂಚನೆ ಅನ್ಸುಂಡು ದಾಯಕ್ ಪಂಡ ಕ್ಯಾನ್ಲ ಒಂಜಿ ವಿಡಿಯೋಗು ಆತೆ ಭಂಗ ಬರ್ಪ ದಿನ ಇಡೀ. ಸೊ ಎಂಕ್ ನಿಗುಲು ಬೇತೆ ಯೂಟ್ಯೂಬರ್ಸ್ ಕಮೆಂಟ್ ಕಂಪೇರ್ ಮಂತ್ ಪನ್ನಾಗ ಎಂಕ್ಲೆಗ್ಲ ಹರ್ಟ್ ಆಪುಂಡು. ದಾಯೆ ಪಂಡ ನಮ್ಮ ಈತ ಬಂಗಡ್ ಒಂಜಿ ವಿಡಿಯೋ ಮಲ್ಪೊಡುಂದಂಡ ಏತ್ ಭಂಗ ಬರ್ಪ ಪಂದ್ ಎಂಕ್ಲೆಗ್ ಗೊತ್ತು. ಸೊ ಅವಿಕ್ ನಿಗುಲ್ನ ಗುಡ್ ಕಮೆಂಟ್ಸ್ ಬರ್ಪೊಂಡು ಯಾನ್ ಏಪಲ ಕಾಪುವೆ ಅಂಡ್ ನಿಕುಲ ಅಭಿಪ್ರಾಯ ಪನ್ಪರ್ ಬಟ್ ನಿಕುಲ್ನ ಅಭಿಪ್ರಾಯಗೆ ಅಂದಾದಂಡ ರೆಸ್ಪಾನ್ಸ್ ಮನ್ಪರ ಪೋಂಡ. ಸೊ ನಿಕುಲು ಅವಿನ್ ಬೇತೆ ಟ್ರ್ಯಾಕ್ಗೆ ಕೊಂಡ್ಪರು ದಾಯಗೊಂದು ಗೊತ್ತು ಜಿಂಕ್. ಸೊ ಮಸ್ತ್ ಬೇಜಾರಾಣ ಇಂಕ್. ನೆಕ್ಸ್ಟ್ ಸಬ್ಸ್ಕ್ರೈಬರ್ ಒಂಜಿ ಮಿಸ್ ಆಪೇರು ಕೆಲವರ ಇಂಕಲ್ನ ಅಭಿಪ್ರಾಯ ನಿಂಕುಲ್ ಪಂಡ್ರ ಪೋಂಡ ಸಬ್ಸ್ಕ್ರೈಬರ್ಸ್ ಪೂರ ಎನ್ನ ಮಿಸ್ ಆಪೇರು. ಸೊ ಬೇಜಾರಾಪುಡು ಇಂಚ ಪೂರ ಪನ್ನಗ ಈನ ಮಲ್ಪುನುಂದೆ ಕೋತಾಪುಜಿ ಫಸ್ಟ್ಗೆ ಬೇಲೆಜಿನ್ ಪಂಚ ಸ್ಟ್ರೆಸ್ಡ್ ಉಳ್ಳೆ ಯಾನು. ಸೊ ಅಂಚ ಪೂರ ಇಪ್ಪುನಾಗ ನಿಂಕಲ್ ಬ್ಯಾಡ್ ಕಮಿಸ್ ಪಂಡ ಇಂಕ ಬೇಜಾರಾಪುಂಡು. ಎನ್ನ ನಿಕಲು ಪನ್ಯಕ್ಕೆ ಎನ್ನ ಅಭಿಪ್ರಾಯ ನಿಕಲ್ ನೋಟು ಶೇರ್ ಮಲ್ತಿನ ಆತೆ. ಸೊ
ಐಕ್ ಎನ್ನ ಮಿತ್ ಡಿಸಪಾಯಿಂಟೆಡ್ ಆಂಡ್ ಅಂಚನೆ ಯಾನ್ ಡಿಸಪಾಯಿಂಟೆಡ್ ಅಂಚದಲ್ಲ ಎಂದಲ್ಲ ಎರೆಗ್ಲ ಇನ್ನಲ ಪಂತಿಜಿ ಅಂಚನೆ ಎರೆಗ್ಲ ಒರಿಯ ಮನುಷ್ಯಗೆ ಹರ್ಟ್ ಮಲ್ಪನಾಲೆ ಅತ್ತು ಎನ್ನ ಲೈಫ್ ಎನ್ನ ಅಮ್ಮಗ ಮಲ್ತಿನ ಮಸ್ತ್ ಹರ್ಟ್ ಪಂಡ ಒಂಜಿ ಅವಿನ ಬುಡ್ದಿಯನ್ ಎರೆಗ್ಲ ಇನ್ನಲ ಹರ್ಟ್ ಮಲ್ತಿಜಿ ಇದೆ ಮುಟ್ಟ. ಸೊ ಈತೆ ಬಂದ್ಪುನು ಎನ್ನರ್ದು ಈನಂಡಲ ಇರಿಗಂಡಲ ಬೇಜಾರದಿತ್ತಂಡ ಐ ಆಮ್ ಸೋ ಸಾರಿ. ಸೊ ನನ್ನ ಈಚೆ ಪೂರ ಎನ್ನರ್ದು ತಪ್ಪು ಖಂಡಿತ ಅಪ್ಪುಜಿ. ನಾನು ಈನ ಬೋಡನ್ಲ ಕಮೆಂಟ್ ಮಲ್ಪಲಿ ಯಾನು ಏರಿಗ್ಲ ಈನಲ ಕಮೆಂಟ್ಗೆ ರಿಪ್ಲೈನ ಕೊರ ಪೋಪುಜಿ ನನ್ನ ಪೋಕ. ಸೊ ಅದು ಮಸ್ತ್ ಹರ್ಟ್ ಆತ ನಿಂಕ್. ಸೊ ಉಂದೆನ್ ಪೂರ ಯಾನು ನಿಕಲೊಟ್ಟು ಪಂಡ್ರ ಪೋಂಡ ಯಾನ್ ಮಸ್ತ್ ಚೀಪ್ ಆಪ ಹಿಂಗೆ ಗೊತ್ತುಂಡು. ಆಂಡಲ ಹಿಂಗೆ ಕೆಲವ್ರು ಅನ್ಸುಂಡು ಎನ್ನ ಅಭಿಪ್ರಾಯ ನಿಖಿಲಿಗೆ ಪಂಡಲ. ಸೊ ಬೇತೆ ಬೇತೆ ಟ್ರ್ಯಾಕಿಗೆ ಪೋಪುಂಡತ ಬಂದು. ಸೊ ಇಟ್ಸ್ ಓಕೆ. ನಾನು ದಾದನೆಲ್ಲ ಒಂಜಿ ಹೊಸ ಪ್ರಯತ್ನ ಮಲ್ಪನಾಗ ಸಪೋರ್ಟ್ ಮಲ್ಪನಾಗಲು ಏರ್ಲಿಜ್ಜೇರು. ಸೊ ಬೇಜಾರು ಅಪ್ಪಿದೆ. ಇಟ್ಸ್ ಓಕೆ. ಥ್ಯಾಂಕ್ ಯು ಫಾರ್ ವಾಚಿಂಗ್. ಬೈ ಬೈ. ವಿಡಿಯೋದಾದ್ದು ಎನ್ನ ಸಬ್ಸ್ಕ್ರೈಬರ್ಗೆ ಬೇಜಾರಾತುಂಡು. ಸೊ ಐ ಆಮ್ ಸೋ ಸಾರಿ ಸುಷ್ಮಿತಾ ಪೂಜಾರಿ. ನಾನು ಎಪ್ಪಲ ಇರಿಗಿಂಚ ಏನು ಹರ್ಟ್ ಮಲ್ಪುಜಿ. ಸೊ ಥ್ಯಾಂಕ್ ಯು ಏರ್ ಮತ್ತೆ ನನ್ನ ವೀಡಿಯೋನ ವಾಚ್ ಮಾಡ್ತಾರೆ. ಸೊ ನನ್ನ ನಿಕ್ಲಿಗೆ ಡಿಸಪಾಯಿಂಟ್ ಆಪುಜಿ. ಸೊ ನನ್ನ ಇಂಚಿನ ಹೊಸ ಪ್ರಯತ್ನ ಮಲ್ಪರೆ ಎಪ್ಪಲ ಪೋಪುಜಿ. ಸೊ ಡೈಲಿ ಲಾಗ್ಸ್ ಪಾಡೊಂದಿಪ್ಪು ಆತೆ ಹೊಸ ಪ್ರಯತ್ನ ಮಲ್ತಲ್ಲ ಏರ್ನಲ್ಲ ಸಪೋರ್ಟ್ ಇಜ್ಜಿ. ಏತ್ ದಿನದ ಬೊಕ್ಕ ಹಾರರ್ ಸ್ಟೋರಿಗೆ ಏನೊಂದು ಇತ್ತಾರೆ ಏತು ಕಮೆಂಟ್ಸ್ ಬೈದನ್ ಪಂದ್ ಲೆಕ್ಕನೇ ಇಜ್ಜಿ. ಹಾರರ್ ಸ್ಟೋರಿಗೆ ಪಾಡ್ಲೆ ಹಾರರ್ ಸ್ಟೋರಿ ಪಾಡ್ಲೆ ಬಂದು. ಬಟ್ ಇನ್ನು ಇತ್ತ ಮುಟ್ಟಲ್ಲ 1K ವ್ಯೂಸ್ ಆತಿಜಿ. ಸೊ ವ್ಯೂಸ್ಗೋಸ್ಕರ ಆಗ್ತು ಅಂಡ್ ಸಪೋರ್ಟ್ ಮಲ್ಪನಾಗ ಎಲ್ಲ ಇಜ್ಜಿನ ಬನ್ನಿ ಬೊಕ್ಕ ಹೊಸ ಪ್ರಯತ್ನನೇ ಮಲ್ಪರ ಬಲ್ಲಿ ಅಂಚ ಅನ್ಸು ನಿಂಗೆ ಕೆಲವ್ದು ಎಂತ ಮೆಸೇಜ್ ಮತ್ತೆ ತೂನಕ. ಸೊ ದಾದೆಲ್ಲ ಬಂದರೆ ಹಿಂಗೆ ಮನಸ್ಸಿಜ್ಜಿ. ಸೊ ಯಾನೇ ಮಂಡೆ ಹಾಳತೆ ಅನ್ಬೋದು ಇಲ್ಲ ಅಡ್ಕೊಳ್ದೆ. ಸೊ ಇಂಚ ಬ್ರಾನಾಗ ನೀನು ಬಂದ್ಬಿಟ್ಟು ಗೊತ್ತಾಗ್ಬಿಜಿ. ಐ ಆಮ್ ಸಾರಿ. ಮತ್ತೆ ಏನಲ್ದ ಆಟ ಅದನ್ನು ಐ ಆಮ್ ಸೋ ಸಾರಿ. ಓಕೆ, ಥ್ಯಾಂಕ್ ಯು.